ನಮ್ಮ ಟಿವಿಗೆ 10 ವರ್ಷ ಉಂಡು ಮಾರ್ರೆ, ಗೊತ್ತೇ ಆಪುಜಿ. ಬಾರಿ I wish them all the best. ಬಾರಿ ಮಲ್ಲ ಶುಭಾಶಯ ನಿಕ್ಲೆಗ್. ನಿಕುಲು ಎನ್ನ ಲೆಕ್ಕಡು ನಮ್ಮ ಟಿವಿಲ ಸಾಸ್ತ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ವಿಜಯನಾಥ ಶೆಟ್ಟಿದ ರಿಲೇಷನ್ ಒಂಜಿ 4 ವರ್ಷದ ರಿಲೇಷನ್. 4 ವರ್ಷದ ನಮ್ಮ ಒಂಜೇ ಲೆಕ್ಕ, ಒಂಜಿ ಟೀಮ್ ಲೆಕ್ಕ ತೋಜುವ. ನಮ್ಮ ಟಿವಿ ಬಾರಿ ಎನ್ನ ದಾಸನ ಸುಡುಟು ಏನ್ ಬ್ರಹ್ಮಕಲಸ ಆನಗ ಅಕುಲು ಫಸ್ಟ್ ಟಿವಿ ಎಂಕ್ ಗುತ್ತದಾಂತಿನ ಅಕುಲು ಬತ್ತದ. ನಮ್ಮ ಬ್ರಹ್ಮಕಲಸಗ್ ನವೀನನ್ನೇ ಬತ್ತದ, ಬಾರಿ ಎಡ್ಡೆ ಕವರ್ ಕವರ್ ಮಲ್ದೆರ್. ಅಂಚನೆ ಅವು ನಮ್ಮ ಟಿವಿ ಗಾತ್ರ ಸಾಸ್ತ ಭೂತನಾಥೇಶ್ವರ ಈತ ಒಂಜಿ ಪುದರ್ ಬೈದಿನಿ. ಎನ್ನ ಲೆಕ್ಕ ನಮ್ಮ TV is a very good entertainment channel, ಬಾರಿ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಚಾನಲ್. ಎಸ್ಪೆಷಲಿ ಬಲೆ ತೆಲ್ಪಿಲೆ ಬತ್ತು ಬತ್ತು ಬೊಕ್ಕ, ಬಲೆ ತೆಲ್ಪಿಲೆ ಬತ್ತು ಬೊಕ್ಕ ಸುಮಾರು ಜನ ಇತ್ತೆ ನಮ್ಮ ಟಿವಿಗೋಸ್ಕರ ನಮ್ಮ ಸ್ಯಾಟಲೈಟ್ ಟಿವಿ ಬುಡ್ದು, ಟಾಟಾ ಸ್ಕೈ ಬೊಕ್ಕ ಏರ್ಟೆಲ್ ಬುಡ್ದು, ಅಕುಲು ಕೇಬಲ್ ಟಿವಿ ದೆಪ್ಪರೆ ಶುರು ಮಲ್ದೆರ್. ಅಂಚಿನ ಪೂರ ಸುಮಾರು ಜನ ಬಂಡೆರು. ಸೊ ಓವರಾಲ್ ನಮ್ಮ ಟಿವಿ ಎನ್ನ ಲೆಕ್ಕ ಬಾರಿ ಎಡ್ಡೆ ಟೀಮ್ ಹಾಕಲ್ಲ. ಏನಾಕಲ್ಲ ಟೀಮ್ ಒಟ್ಟಿಗೆ ಕೆಲಸ ಮಾಡ್ತಾರಲ್ಲ. ನವೀನ್ ಅಣ್ಣ ಪನ್ಲೆ, ಬೊಕ್ಕ ಕ್ಯಾಮರಾಮನ್ ಅಕುಲು ಪೂರ ಪನ್ಲೆ, ಶಿವಣ್ಣ ಪನ್ಲೆ, ಬೊಕ್ಕ ರಾಘವೇಂದ್ರ ಪನ್ಲೆ, ಪೂರ ಒಟ್ಟಿಗೆ. They are very nice people. ಜನಕುಲು ಬಾರಿ ಎಡ್ಡೆ. ಯಾನ್ ಅಕ್ಲೆ ಪುಗರೆಗ್ ಪನ್ಪಿನತ್ತು, ಬಟ್ ಒಂಜಿ ಪೋನಾಗ ನಮ್ಮ ನಮ್ಮ ಇಲ್ಲದ ಇಲ್ಲ ಇಲ್ಲಕ್ಕೆ ಹೋಗಿಲ್ಲ ಕಾಪುಂಡು ಒರೇ ಅಕಲ್ ಸ್ಟುಡಿಯೋ ಪೋನಾಗ. So I think they have served, ಅಕಲ್ ಸೇವೆ ಮಲ್ದೇರ್ ನಮ್ಮ ದಕ್ಷಿಣ ಕನ್ನಡಗ ಮೋರ್ ದೆನ್ ಟಿವಿ ಕೇಬಲ್ದ ವಿಷಯ. ಅಕಲ್ ಜನಕ್ಲೆ ಸೇವೆ ಮಲ್ದೇರ್ ಲೆಕ್ಕಡು. ಅವು ಸೇವೆ ಜನಕ್ಲೆಗ್ ಎಡ್ಡೆ ಆತ. ಅಂಚಾದ್ ಈತ್ ನಂಬರ್ ಒನ್ ಸ್ಥಾನ ಉಂಡು ನಮ್ಮ ಟಿವಿ. ಆ್ಯಂಡ್ ಇತ್ತೆ ನಿಕ್ಲೆ ಗೊತ್ತುಂಡು, ಯಾ ಹಾಸ್ಯಲ ಶುರು ಮಲ್ದ ನಮ್ಮ ಟಿವಿ ಒಟ್ಟಿಗೆ. ಅವು ಶಿವಣ್ಣಗೆ ಮಸ್ತ್ ಇಂಟ್ರೆಸ್ಟ್ ಇತ್ತು ನಮ್ಮ ಮಂತಿನಾಗ. ಅಂಚ ನಮ್ಮ ಒಟ್ಟಿಗೆ ಸೇರ್ದು ಮಂತೀನಿ. ಅವು ಪ್ರೋಗ್ರಾಮ್ಲ ಹಿಂಗೆ ಜನಗಳು ಪನ್ನೊಂದು that ಭಾರಿ ಎಡ್ಡೆ ಪ್ರೋಗ್ರಾಮು. ಕ್ರಿಶ್ಚಿಯನ್ಸ್ಲ ಕೊಂಕಣಿ ಮಸ್ತ್ ಖುಷಿ ಉಂಡು. ಅಕ್ಲೆ ಒಂಜಿ ತೆಲ್ ತೆಲ್ ತೆಲುಕರ ಒಂಜಿ ತೆಲ್ಪರ ಒಂಜಿ ಅಕಲ್ನ ಭಾಷೆಡ ಅವಕಾಶ ತಿಕ್ಕುಂಡು. ಸೊ ಯಾನ್ ದೇವರಿಗೆ ಶಾಸ್ತ್ರ ಭೂತೇಶ್ವರ ಕೈಮುಗ್ಗು, ಅಂಚಿನ ಪೂರ ದಕ್ಷಿಣ ಕನ್ನಡದ ಕನ್ನಡದ ದೇವರಿಗೆ ಕೈಮುಗ್ಗು. ನಿಕುಲು ನಮ್ಮ ಟಿವಿಗೆ ಆಶೀರ್ವಾದ ಕೊರ್ಲೆ. ಅವು ನನ್ನ ಮಿತ್ತು ಮಿತ್ತು ಬರಡು ಒಂಜಿ ಸ್ಯಾಟಲೈಟ್ ಚಾನಲ್ ಮುಟ್ಟ ಪೋಡುಂದು, ಅವಡು ಇಡೀ ವಿಶ್ವಡ್ ಅಕಲ್ನ ಟಿವಿ ಚಾನಲ್ ಪೋಡುಂದು. ಇತ್ತೆ ದುಬೈಡ್ಲ ದುಬೈಡ್ಲ ಶುರು ಆವೊಂದುಂಡು. ಅಂಚನೆ ಬಾಕಿ ದೇಶಡ್ಲ ನಮ್ಮ ತುಳುವರೆ ಅಕ್ಲೆಗ್ ಮುಟ್ಟರ್ಲಕ್ಕ ಇಂದು ಇಂದು ಒಂದು ಒಂದು ಚಾನಲ್ ಚಾನಲ್ ಕೆಲಸ ಮಂತುಂಡು. ಒಂದು ನಮ್ಮ ಟಿವಿದ ಕೂಡ ಒಂಜಿ ವಿಶೇಷ ಬಂದಾಗ ಮೂಲನತ್ತು ಕಾಲ್ ದಕ್ಷಿಣ ಪೂರ ಇಡೀ ವರ್ಲ್ಡ್ ನಮ್ಮ ಟಿವಿ ಯೂಟ್ಯೂಬ್ಡ್ ತುಳು ತಕ್ಲೆನ್ ಟಚ್ ಮಲ್ದೆರ್. ಅಂಚಾದ್ ಎನ್ನ ಲೆಕ್ಕಡ್ ತುಳುನಾಡದ ಟಿವಿ ನಮ್ಮ ಟಿವಿ ಎನ್ನ ಲೆಕ್ಕಡು. And I wish them all the best and please ನನ್ನ ನಿಕುಲು ಮಸ್ತ್ ದುಂಪೊಡುಂದು ಆ್ಯಂಡ್ ಅಕ್ಲೆಗ್ ಒಂದು ಶುಭಾಶಯ.